ಸರ್ವ ಕಾರ್ಯೇಶು ಸರ್ವದಾ. ಸತ್ಯದ ನೆಲ ದೈವಾರಾಧನೆ, ಯಕ್ಷಾರಾಧನೆ, ನಾಗಾರಾಧನೆ ಇಂಚಿತ್ತಿನ ಪೂರ ಆರಾಧನೆಗೆ ಕೇಂದ್ರೀಕೃತವಾಯಿ ನಂಚಿನ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಪುಗರ್ತೆಡು ಲೋಕಡು ತೋಜಾಯಿನ ಸತ್ಯದ ಮಣ್ಣು ಈ ತುಳುನಾಡು. ವಿಟ್ಲ ಸೀಮೆ, ಕುಂಬಳೆ ಸೀಮೆ, ಸೋಮೇಶ್ವರ ಸೀಮೆ ಪಂಪಿನ ತ್ರಿವೇಣಿ ಸಂಗಮದ ಮಧ್ಯೆ ಅಪ್ಪೆ ಐಲೋದಿನ ಮಾಗಡಿಡು ಶಂಕರ ನಾರಾಯಣ ದೇವನ ಪುಣ್ಯ ಸ್ಥಳಡು ಕಾರ್ಮಿಕ ಮೆರೆಯಿನಂಚಿನ ಕಳಿಯೂರು ರಕ್ತೇಶ್ವರಿನ ಕಲೆ ಕಾರ್ಮಿಕ ಜಿಂಜಿನ ಈ ಕಳಿಯೂರು ವಾ ಕಾಲಘಟ್ಟಡು ನಮ್ಮ ಹಿರಿಯಾಕ್ಲು ಧರ್ಮ ದೈವ ಪರಿವಾರ ದೈವಲೇನು ಆರಾಧನೆ ಮತ್ತೊಂದು ಬತ್ತೇರು ಪಂಪಿನ ವಿಚಾರ ನಮಕ್ ಇತ್ತೆಲ ಅಗೋಚರ. ಕಳಿಯೂರು ದೇವಸ್ಯ ಗುತ್ತುಗ ನಮ್ಮ ಕುಟುಂಬದ ಹಿರಿಯಾಕ್ಲು ಘನತೆ ಶ್ರೇಷ್ಠತೆ ಗೌರವಡು ಮೇರೆಯೊಂದು ಆರಾಧನೆ ಮಲ್ತೊಂದು ಊರುಗೆ ಪುಗರ್ತೆನು ಪಡೆಯಿನ ಬಂಟ ಮನೆತನ ಪಂಪಿನ ನಮಕ್ ತೆರೆಯುಡು. ಕುಟುಂಬದ ವೈಪರೀತ್ಯನೋ ಆರಾಧನೆಯ ವ್ಯತ್ಯಾಸನು ಕುಟುಂಬದಕ್ಕೂ ಓಲೋಲೋ ಆಯಿರು. ಇನಿತ ಈ ಕಾಲೋಡು ಅಪ್ಪೆ ಧೂಮಾವತಿ ಈ ಮಣ್ಣುಗ ನಮನ ಲೆಪ್ಪಡ ಒಂದು ಇನಿ ಕಾನಗ ಕುಟುಂಬದ ಇಲ್ಲು ಧರ್ಮ ದೈವ ಪರಿವಾರ ದೈವಲೆನು ಪ್ರತಿಷ್ಠೆ ಮಲ್ತೊಂದು ನಿತ್ಯ ದೀಪ ಸಂಕ್ರಮಣ ಪೂಜೆ ಪಂಚ ಪರ್ವಲೆನು ಮಲ್ಪುನಂಚಿನ ಮಲ್ತೊಂದು ಬರ್ಪಿನ ಯೋಗ ಭಾಗ್ಯನು ನಮಕ್ ಇನಿ ಕಾನಗ ಅಪ್ಪೆ ಎತ್ತಾದು ಕೊರಿಯರು. ಈ ಪೊರ್ಲಗಟ್ಟದ ಕಾರ್ಯಕ್ರಮದ ಸುರುಮನ್ಪೆರೆ ಇತ್ತೆ ಪ್ರಾರ್ಥನೆಗಾದ ಮೇಹಾ ಶೆಟ್ಟಿ ಮೆರೆರ ವಿನಯವಂತನುಲ್ಲೆ. ಧನ್ಯವಾದ. ಈ ನೇಮೋತ್ಸವದ ದಿನಟ್ಟು ಇಂದು ನಡಪುನ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಕುರಿತಾದ ಪ್ರಾಸ್ತಾವಿಕವಾದ ಪಾತೆರರು ಒಕ್ಕ ಮಾತೆರೆಲ್ಲ ಸ್ವಾಗತ ಮಲ್ಪೆರೆ ಕಳಿಯೂರು ದೇವಸ್ಯ ಗುತ್ತದ ಅಧ್ಯಕ್ಷೆಯಾಗಿ ನಂಚಿನ ಕಿಶೋರೈ ಕಲ್ಲಡ್ಕ ಮೆರಡ ಭಿನ್ನಯವಂತೊಂದು.
ಶುರುವಾಗಿ ವಿಜ್ಞಾನಿವಾರಿದ್ದಾರೆ ಮಹಾರಾಜರಿಗೆ ಸೂಚಿಸಬಹುದು ನಮಗೆ ಧರ್ಮದೇವ ಜುಮಾದಿ ಗಂಟು ಕಲಿಸಲು ಕೈವಾರದೇವರು ಶ್ರೇಷ್ಠರು ನಮ್ಮ ಕುಟುಂಬದಲ್ಲಿ ಗುರುಕುಲರು ಅಂಚನೆ ಆರೆಲ್ಲ ಸೂಚಿಸಬಹುದು. ಅದೇ ರೀತಿ ಗ್ರಾಮದೇವರಲ್ಲಿ ಅಂಚನೆ ನಮ್ಮ ಕುಟುಂಬದ ಗುರು ಹಿರಿಯರಿಗೆ ಕೂಡ ಶಿರಸ ಬಾಗುವುದು ಸೇರಿನ ನಮ್ಮ ಕುಟುಂಬದ ಸದಸ್ಯರು ಅಂಚನೆ ಮಾತರೆಲ್ಲ ಈ ಕಾರ್ಯಕ್ರಮ ಸ್ವಾಗತಿಸ್ತಾ ಹೋಗಿ ನಮ್ಮ ಇಂಥ ದಿನ ನಮ್ಮ ಈ ಕಲಿಯೂರು ದೇವಸ್ಥೆ ಗುರುತು ಇಲ್ಲದೆ ಭಾರಿ ಸಂಭ್ರಮವನ್ನು ನಮ್ಮ ವರ್ಷಾವಧಿ ಅಂಚನೆ ಧರ್ಮ ನೇಮೋತ್ಸವದ ಪ್ರಯುಕ್ತ ಸೇರೋದ ಒಂಜಿ ಕಾಲಘಟ್ಟದ ಪರಮ ಪಾವನ ಆಯ್ನ ಕೋಳಿಯೂರು ಶಂಕರನಾರಾಯಣ ದೇವರ ಮಣ್ಣದ ಕಾರಣಿಕ ಶಕ್ತಿ ಆಯ್ನ ಕಲಿಯೂರು ರಕ್ತೇಶ್ವರಿ ದೇವದ ಅನುಗ್ರಹಡು ಈ ಕಲಿಯೂರು ದೇವಸ್ಯ ಪಂಪಿನ ಈ ಜಾಗೆಡು ಬಂಟ ಸಮುದಾಯದ ಗುಂಡರನ್ನ ಕುಟುಂಬದ ನಮ್ಮ ಈ ಮಣ್ಣಡು ನಾದ ದೇವರುಡು ನಮ್ಮ ಧರ್ಮದೈವ ಜುಮಾದಿನು ಬಂಟೆ ಪರಿವಾರ ದೇವಳನು ಅದೇ ರೀತಿ ಮುಡಿಪುದ ಅಧಿಪತಿಯಾಯಿನ ವೆಂಕಟರಮಣ ದೇವರನು ವಿಧಿವತ್ತಾದ ಬಾಯಿ ಒಗ್ಗಟ್ಟಿಡು ಆರಾಧನೆ ಮಾಡ್ಕೊಂಡು ಭತ್ತ ಒಂದಿ ಕಾಲದ ನಮ್ಮ ಕುಟುಂಬವು ಬಾರಿ ನೆಟ್ಟು ಮೇರೆ ಇಲ್ಲ ನಮ್ಮ ಎತ್ತೆ ದಯಪಟ್ಟ ಆ ದುಂಬದ ಕಾಲದ ನಮ್ಮ ಹಿರಿಮೇಲೆ ಇತ್ತೆಲ್ಲ ಒತ್ತೊಂದು ನಮ್ಮ ಕುಟುಂಬದ ಎರಡು ಸದಸ್ಯರು ಬರ್ತದೆ. ಒಂದು ಕೋಳಿಯೂರು ನಮ್ಮ ಕಳಿಯೂರು ರಕ್ತೇಶ್ವರಿ ದೇವಸ್ಥಾನಗಳು ಕಳಿಯೂರು ಗಡಿ ಪ್ರಧಾನರಾಯಿನ ನಮ್ಮ ಕುಟುಂಬದ ಹಿರಿಯರು ನಮ್ಮ ಪಿ ಟಿ ಸುಬ್ಬಣ್ಣ ಶೆಟ್ಟಿ ಬಂಡಾರನ ಮಾಮೂರ್ದು ನಮ್ಮ ಕುಟುಂಬದ ಹಿರಿಯ ಅಜ್ಜರ್ದು ಆ ಒಂದು ಬಳುವಳಿ ಯಾರಿಗೆ ಬರ್ತದೆ ಅದು ದುಂಬುಡೆ ಹತ್ರ ಒಂದು ನಮ್ಮ ಕುಟುಂಬದ ಒಂದು ಮರ್ಯಾದೆಯಿಂದ ಬಂದ ಸರಿಯಾಗುವುದು ಬುಕ್ಕೊಂಜಿ ಕೋಳಿಯೂರು ಶಂಕರನಾರಾಯಣ ಕ್ಷೇತ್ರಡು ಮಂದ್ರಾಯ ದೈವದ ಮಧ್ಯಸ್ಥ ಅವು ನಮ್ಮ ಕುಟುಂಬದ ಜುಮಾದಿ ದೈವದ ಪೂಜಾರಿ ಆಯ್ನ ವಿಶ್ವನಾಥ ಶೆಟ್ಟಿ ನಮ್ಮ ಪ್ರೀತಿಗಾರನ ಹನುಮನ್ ನಾನು ಎತ್ಕೊಂಡಿಲ್ಲ ಆರ ಕಾರಣ ಮತ್ತೊಂದು ಲೇರು ಅವಳು ಜಾತ್ರೆ ಆಗಿ ತುಲಾಭಾರಾಣದ ಮಂದರಾಯ ದೈವದ ಮಧ್ಯಸ್ಥೆ ನಮ್ಮ ಕುಟುಂಬದ ಹಿರಿಯ ಸದಸ್ಯರು ಲೇರು.
ಅವೇಲೆ ಕೃತಿ ಪೀರೈ ಆಜಿನ ಡೇಟ್ 513 ಮಾರ್ಕ್ಸ್ ಪಡೆಯೋದು 85.5% ಮಾರ್ಕ್ಸ್ ಅನ್ನು ಪಡೆಯೊಂದಿರು ಮೇಲ್ಲ ಅಲಂಕಾರದ ಪೇಟಾಡಿಕೊಳ್ಳುವುದು ಸನ್ಮಾನದ ಎತ್ತಲೊಡೊಂದು ಕೇಳೋದಿಲ್ಲ. ಮೆರ್ನೊಟ್ಟಿಗೂ ಮೇಲ್ನ ಪಪ್ಪ ಅಮ್ಮಲ ಬರಡೊಂದು ಕೇಳೋದಿಲ್ಲ. ಧೃತಿ ಪೀರೈ ಚಿತ್ರ ಗೋಸಾಡ ಬೆರನ್ ಕೇಳೋದಿಲ್ಲ. ದೀಕ್ಷಾ ರೈ ದೀಕ್ಷಾ ರೈನ ಪರವಾದ ಅನ್ನ ಇಲ್ಲದ ಕ್ಲಿಯರ್ ಆಯ್ತಲ್ಲ ಈ ಪ್ರಶಸ್ತಿ ತಗೊಳ್ಳಿ. ಸಾನ್ವಿ ಶೆಟ್ಟಿ ಆ ದೈವ ಶಕ್ತಿಗೆ ಜಿಂಜೋಡಾಟ ಆ ದೈವ ಶಕ್ತಿಗೆ ಜಿಂಜೋಡಾಟ ಜಯಶಂಕರನೆಲ್ಲ ಒತ್ತು ಸೇರೋಣ. ಇಂದು ಅರೆಗೆ ಪ್ರೀತಿದ ಗೌರವ ಮಾತೆರ್ನ ಲೆಕ್ಕೊಡು ಒಂದು ವಿಷಯ ಗೊತ್ತಿದ್ದಾನೆ ಗೊತ್ತಾಡ ಬಲಿಪು ಇರುವಂತ ಇತ್ತೆ ಮಾತೆರ್ನಲ ಮುಲ್ಪ ಅರೆಗೊಂದು ಸನ್ಮಾನ ಮಲ್ಕೊಡೆ ಬಂದು ಒತ್ತಾಯದ ಮಿತ್ತಿಗೆ ಮಾತೆರ್ನಲ ಪ್ರೀತಿ ಎರಡ ಏತುಂಡು ಕಲ್ಪನೆ ತೋಜಾಂದು ಕೊಡು ಕಿಶೋರಣ್ಣ ನನ್ನ ದುಂಬುಗಳ ಇರಿಗೆ ಆ ದೈವದೇವರು ಈ ಪೂರ ಕೆಲಸ ಮಲ್ಪರೆ ದೈವದೇವರ ಸಹಾಯ ಒಪ್ಪಡು ಬಂದು ಮಾತೆರ್ನಲ ಪರವಾದ ಏನೊಂದಿಲ್ಲ. ಅವೇಲೆ ಕೃತಿ ಪೀರೈ ಆಜಿನ ಡೇಟ್ 513 ಮಾರ್ಕ್ಸ್ ಪಡೆಯೋದು 85.5% ಮಾರ್ಕ್ಸ್ ಅನ್ನು ಪಡೆಯೊಂದಿರು ಮೇಲ್ಲ ಅಲಂಕಾರದ ಪೇಟಾಡಿಕೊಳ್ಳುವುದು ಸನ್ಮಾನದ ಎತ್ತಲೊಡೊಂದು ಕೇಳೋದಿಲ್ಲ. ಮೆರ್ನೊಟ್ಟಿಗೂ ಮೇಲ್ನ ಪಪ್ಪ ಅಮ್ಮಲ ಬರಡೊಂದು ಕೇಳೋದಿಲ್ಲ. ಧೃತಿ ಪೀರೈ ನನಗೆ ಸನ್ಮಾನ ನಂತರ ಕುಸುಮ ಶೆಟ್ಟಿ ಮರುಳಿ ಬೊಕ್ಕ ವನಿತಾ ರೈ ಬೆಂಗಳೂರು. ಚಿತ್ರ ಗೋಸಾಡ ಬೆರನ್ ಕೇಳೋದಿಲ್ಲ. ದೀಕ್ಷಾ ರೈ ದೀಕ್ಷಾ ರೈನ ಪರವಾದ ಅನ್ನ ಇಲ್ಲದ ಕ್ಲಿಯರ್ ಆಯ್ತಲ್ಲ ಈ ಪ್ರಶಸ್ತಿ ತಗೊಳ್ಳಿ.
ಸಾನ್ವಿ ಶೆಟ್ಟಿ SSLC ಅಧಿಕ ಅಂಕ 85% 44. ಚಿತ್ರಾ ಬೊಕ್ಕ ಬಾಲಕೃಷ್ಣ. ಆ ದೈವ ಶಕ್ತಿಗೆ ಜಿಂಡುಡಾಂಡ ಆಚಾರ್ಯ ತಪೇನ ಆಮ್ನಾಳ್ಯ ಜಪೇನ ನಿಯಮೇನ ಉತ್ಸವೇನ ಅನ್ನದಾನೇನ ಕ್ಷೇತ್ರ ವೃದ್ಧಿತೋ ಪಂಚತ ಪಲ್ಬೇರು ಸಾನ್ನಿಧ್ಯ ಬೆಳಗೊಡೊಂದಾಂಡ ತಂತ್ರಿಗಳನ್ನ ತಪಶಕ್ತಿ ಒಂಜಿ ಅಂಶಾಂಡ ಕುಟುಂಬದಕ್ಲೆನ ಆರಾಧನೆ ಐಕ್ಯ ಮನಸ್ಸು ಒಂಜಿ ಅವೇ ಲೆಕ್ಕ ನಿಯಮೇನ ಈ ನಿಯಮಡು ಒಂಜಿ ರೀತಿ ಕುಟುಂಬಡು ಒಂಜಿ ನಿಯಮ ಅಂದುಂಡು ಆ ನಿಯಮ ಪ್ರಕಾರ ನಡತಂಡ ಮಾತ್ರ ಸಾನ್ನಿಧ್ಯ ಬೆಳಗುಡುಗೆ ನಿಯಮ ಎಂಚ ಪಂಡ ಕುಟುಂಬಡು ಪಂಚಪರ್ವ ಆರಾಧನೆಲು ಐಟ್ ಸಂಕ್ರಮಣ ಪರ್ತನಾಜೆ ದೀಪಾವಳಿ ಕುರಲು ಕಟ್ಟುನಿ ವರ್ಷಾವಧಿ ಬುದ್ಧವಾರ ಕೋಲ ಒಂದು ಪೂರ ಐಟಲ ಮಿಗಿಲಾದ ನಿತ್ಯ ದೀಪ ಒಂದು ಬೆಳಗೌಡು ನಾಡ ಸಾನ್ನಿಧ್ಯದ ಒಂದು ಪ್ರಧಾನ ಒಂಜಿ ಕೇಂದ್ರ ಇತ್ತದ ಕಾಲಡು ಈ ನಿತ್ಯ ದೀಪ ಬೇತೆ ಕುಟುಂಬದಗಳಿಗೆ ಭಾರಿ ಕಷ್ಟದ ಕೆಲಸಗೆ ದಯಪಂಡ ಕುಟುಂಬದ ಬ್ರಹ್ಮಕಲಶ ಈ ಬೊಕ್ಕ ಓಲೋಲ ಪೋದು ಸಂಕ್ರಮಣಗ ಒಂಜಿ ದಿನ ಸೇರಿದು ಅಕಲ ಕಾರ್ಯಕ್ರಮ ಒಂದು ಪುಡು ಆಂಡ ನಮ್ಮ ಅಂಚದ್ದು ಬ್ರಹ್ಮಕಲಶ ಆಯಿ ಬೊಕ್ಕಲ ಆತ ನಮ್ಮ ಪುಣ್ಯ ಅಂತ ಕನಲಿ ದೂರಡು ಏತು ದೂರ ಇತ್ತಂಡ ತಮ್ಮ ಜವಾಬ್ದಾರಿಯಿಂದ ತಂದು ಆ ಒಂಜಿ ದಿನದ ನಿತ್ಯ ದೀಪ ದೀಪನಕ್ಲು ಏತೇ ಕೆಲಸ ಇತ್ತಂಡ ಮಾತೆರೆಗಳ ಎಡ್ಡೆಯವಡು ಪಂಪಿನ ಉದ್ದೇಶಡು ಒವೇ ಕೆಲಸ ಇತ್ತಂಡ ಪ್ರತಿ ನಿತ್ಯ ಬತ್ತದು ಒರಿ ಬತ್ತದು ಈತು ವರ್ಷಲ ಕಳಿಯೂರು ದೇವಸ್ಯ ಗುತ್ತು ಬೆಳಗರೆ ಸಾನ್ನಿಧ್ಯ ಜಿಂಜಾಯರೆ ಐನ ಅನುಗ್ರಹ ನಮಕ್ ಮಾತೆರೆಗಳ ತಿಕ್ಕೆರೆ ಕಾರಣಕರ್ತೆರಾದೇರು ಅಕ್ಲೇನು ಮಾತ ನಮ್ಮ ನೆನೆತೊನ್ನವುಲ ನಮ್ಮ ಕರ್ತವ್ಯ ಆದುಪ್ಪುಡು ಅವು ಒಂಜಿ ತ್ಯಾಗದ ಸುಜಿತ್ ಶೆಟ್ಟಿ ನಿತ್ಯ ದೀಪ ದೀಪನಕ್ಲು ಆಯ್ನಾಥ ಬೇಗ ಒರಿಯೊರಿಯೇ ಬರ್ತದೆ ಈ ಕಿರುಕಾಣಿಕೆನ ತೆಕ್ಕ ನೋಡು ವಿಶ್ವನಾಥ ಶೆಟ್ಟಿ ಬಾಲಕೃಷ್ಣ ಆಳ್ವ ಸುಬ್ಬಣ್ಣ ಶೆಟ್ಟಿ ವಿಶ್ವನಾಥ್ ಶೆಟ್ಟಿ ಬಾಲಕೃಷ್ಣ ಆಳ್ವ ದೇವದಾಸ್ ಆಳ್ವ ಬಾಣಬೆಟ್ಟು ಶಾಖೆ ನಿತ್ಯ ದೀಪ ಬೆಳಗಾವನಗ್ಲು ಯತಿರಾಜ್ ಶೆಟ್ಟಿ ಬಾಣಬೆಟ್ಟು ಶಾಖೆ ಯತಿರಾಜ್ ಶೆಟ್ಟಿ ಅನ್ನ ಅಮ್ಮ ಬರ್ತದು ನೆಂಪದ ಕಾಣಿಕೆಲ್ಲ ಬೇಕ ನೋಡು ನವೀನನ್ನ ಬರವಾದ ನಮ್ಮದ ನೋಡು ಸುಜಿತ್ ಶೆಟ್ಟಿನ ಬರವಾದ ಎಲ್ಲ ಇತ್ತಲ್ಲ ಕಿರು ಕಾಣಿಕೆ ಹಿಡಿದೆ ನೋಡು ಸುಜಿತ್ ಶೆಟ್ಟಿ ಬಾಣಬೆಟ್ಟು ಶಾಖೆ ಸುಜಿತ್ ಶೆಟ್ಟಿ ಬೇಗ ಬೇಗ ಬಂದೊಂದು ನನ್ನ ದುಮ್ಮದ ಕಾರ್ಯಕ್ರಮ ನಡಪೆರಡು ಯತಿರಾಜ್ ಸಂತೋಷ್ ಶೆಟ್ಟಿ ಪಾವಳ ಸಂತೋಷ್ ಶೆಟ್ಟಿ ಪಾವಳ ಅರ್ನ ಪರವಾದ ಅರ್ನ ಅಮ್ಮ ಅಕ್ಕ ಎಲ್ಲ ಇತ್ತಲ್ಲ ಈ ಕಿರು ಕಾಣಿಕೆ ನೋಡು ಹರಿಪ್ರಸಾದ್ ಶೆಟ್ಟಿ ಬೇಳ ಶಾಖೆಡ್ ತಿಮ್ಮಣ್ಣ ಶೆಟ್ಟಿ ಜಯಶಂಕರ್ ರೈ ಬಾಲಕೃಷ್ಣ ರೈ ಕೊಳಂಬೆ ರಾಜೇಶ್ ಶೆಟ್ಟಿ ಮಂಟಮೆ ಚಂದ್ರಶೇಖರ್ ರೈ ಮಂಟಮೆ ಚಂದ್ರಶೇಖರ್ ರೈ ಮಂಟಮೆ
ಪ್ರವೀಣ್ ರೈ ಮಂಟಮೆ ಅಕ್ಲು ದಾದಾಂಡ್ಲ ಕೆಲಸ ಇಡ್ತಾನ ಅದನ್ನ ಪರವಾದ ಏರಳ್ಳದಿತ್ತು ನೋಡೋದಕ್ಕೆ ಏನದಿಲ್ಲ. ಪ್ರವೀಣ್ ರೈ ಮಂಟಮೆ, ಗುರುಪ್ರಸಾದ್ ರೈ ಮಂಟಮೆ, ಕಿರಣ್ ಶೆಟ್ಟಿ ಮಂಟಮೆ, ಸಾಯಿನಾಥ್ ರೈ ಕಲ್ಲಡ್ಕ, ಜೋರಾಯಿನ ಕೈ ತತ್ತಾಳದ ನಿತ್ಯ ದೀಪ ಬೆಳಗಿನಾಗ್ಲಿಗೆ ಪ್ರೋತ್ಸಾಹ ಕೊರಡು. ಕಿಶೋರ್ ರೈ ಕಲ್ಲಡ್ಕ, ಮಂಜುನಾಥ್ ರೈ ಕಲ್ಲಡ್ಕ, ಹರಿಪ್ರಸಾದ್ ರೈ ಕಲ್ಲಡ್ಕ, ಸತೀಶ್ ಭಂಡಾರಿ ಗೊಂಡಾಲ, ಬಾಲಕೃಷ್ಣ ಶೆಟ್ಟಿ ಗೆಡ್ಯ, ಶ್ರೀನಿವಾಸ್ ಶೆಟ್ಟಿ ಗೆಡ್ಯ, ಸಂತೋಷ್ ಭಂಡಾರಿ ಗೊಂಡಾಲ, ಲೋಕೇಶ್ ಶೆಟ್ಟಿ ಗೋಸಾಡ, ಲೋಕೇಶ್ ಶೆಟ್ಟಿ ಗೋಸಾಡ, ಲೋಕೇಶ್ ಅಣ್ಣನ ಬರವಾದ ಏರ್ಲದೆ ತೊನಲಿ. ಲತೀಶ್ ರೈ ಮನು ಗೋಸಾಡ, ಮನುವಣ್ಣನ ಬರವಾದು. ಲತೀಶ್ ರೈ ಗೋಸಾಡನ ಪರವಾದ ನನ್ನ ಕಡೇಕಾದ ಜಗದೀಶ್ ಶೆಟ್ಟಿ ಮೇರು ನಮ್ಮ ಕುಟುಂಬ ಅತ್ತಂಡಲ ಕುಟುಂಬದ ದಾದಾಂಡಲ ಸೂತಕ ವತನ ನಿರಂತರ 14 ದಿನ ನಿತ್ಯ ದೀಪನ ಬೆಳಗವನ್ನಾಡೆಗೆ ನಮಗ್ ಸಹಾಯ ಮಾಡ್ತಿನಾರು ಜಗದೀಶ್ ಶೆಟ್ಟಿ ಆರಿಗೆ ಸೂತಕ ಎತ್ತಿನಾರನ ಬರಿಯರ ಪೂಜೆ ಇಡೆಗೆ ನಮ್ಮ ಈ ಎಲ್ಲ ಕಾರ್ಯಕ್ರಮದ ಸುಬ್ಬಣ್ಣ ಶೆಟ್ಟಿ ಬಾಣಬೆಟ್ಟು, ಸುಬ್ಬಣ್ಣ ಶೆಟ್ಟಿ ಬಾಣಬೆಟ್ಟು ಎರನಾಡು ಒರಿದಿತ್ತ ನಾಡ ಬರಡು ಗೊತ್ತಿತ್ತಲ್ಲ ಇಡೆ ನಿಖಿ ಮಾತೆರೆಗ್ಲ ಧನ್ಯವಾದನ ಸಮರ್ಪಣೆ ಮಂತೊಂದು ಅಂಚನೆ ಕುಟುಂಬದ ಯಜಮಾನನೇ ಆಯ್ನ ಅಂಚಿನ ಪಿಟಿ ಸುಬ್ಬಣ್ಣ ಶೆಟ್ಟಿ ಮೇರೆಗ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಮಾತ ಹಿರಿಯಾಕ್ಲಿಗೆ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಈ ಕಾರ್ಯಕ್ರಮನ ಇಡೆಗೆ ಮುಗಿತೊಂದು.